ಓಂ ಶಾಂತಿ. ಭಗವಂತನ ಮಹಾವಾಕ್ಯ ದಿನಾಂಕವಾದುಂಡು 16/3/20. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಗುಲೆ ಈ ವಿದ್ಯೆ ಆದಾಯದ ಮೂಲವಾದುಂಡು. ಇಂದೆರಡು ದಿನಗಳು ಮನುಷ್ಯರದು ದೇವತೆ ಅಪ್ಪರು 21 ಜನ್ಮಗಾದ ಸತ್ಯ ಸಂಪಾದನೆ ಆಪನು. ಪ್ರಶ್ನೆ: ಬಾಬಾ ವಾ ಮಧುರಾತಿ ಮಧುರ ಪಾತ್ರನು ತಿಳಿಪೆವರು ಅವು ಏಪ ಧಾರಣೆ ಆಪನು? ಉತ್ತರ: ಏಪ ಬುದ್ಧಿದ ಮಿತ್ತು ಪರಮತ ಅಂಚನೆ ಮನಮತದ ಪ್ರಭಾವ ಆಪುಜೋ ವಾ ಜೋಗುಲು ಕೇಂದಿನೇನು ಪಂಡಿನ ಪಾತ್ಯರುಡು ನಡಪೆರೋ ಅಕಲಂ ಬುದ್ಧಿಡು ಬಾಬನ ಮಧುರ ಪಾತ್ಯರುಡು ಧಾರಣೆಯರ ಸಾಧ್ಯ ಹೆಚ್ಚು. ಜ್ಞಾನದ ಪಾತ್ಯರನ್ನು ಬರೆದು ಬೆತ್ತದ ದಾಂಡಲ ತೆರಿಪವರು ಬಂದಿತ್ತ ನಕಲು ಸತ್ರುಲಿತ್ತ ಲೆಕ್ಕ. ಸುಳ್ಳು ಪಾತ್ಯರನ್ನು ತೆರಿಪವ ನಕಲು ಮಸ್ತ್ ಜನುಲ್ಲೆರು. ಆಯ್ನ ದ್ವಾರ ಹಾಲನಿಗೆ ನುಚ್ಚಿ ಹಾಲನು ತೋಚ್ಚಿ ಮನುಷ್ಯರದ್ದು ದೇವತೆಯರ ಉರಿ ಬಾಬನ ಶ್ರೀಮತದ ಅನುಸರಣೆ ನಡಪಡಪನು. ಗೀತೆ ಎಂಕಲ್ನ ತೀರ್ಥಸ್ಥಾನ ಭಿನ್ನಾದ. ಓಂ ಶಾಂತಿ. ಈ ಗೀತೆಡಿ ಎಂಚ ತಮ್ಮ ಮಹಿಮೆ ಮಲ್ಪೇರು. ವಾಸ್ತವಡು ತನ್ನ ಮಹಿಮೆ ಮಲ್ತೊನು ಸೇರು ಇನ್ನು ಮಾತ ತೆರಿಯುನಂಚಿನ ಪಾತೆರಾದುಂಡು. ವಾ ಭಾರತವಾಸಿಲು ಮಸ್ತ್ ಬುದ್ಧಿವಂತಾದುಲ್ಲಿರೋ ಅಕುಲೆ ಇತ್ತೆ ಬುದ್ಧಿಹೀನ ಆದುಲ್ಲಿರು. ಆಯ್ದವರ ಇತ್ತೆ ಬುದ್ಧಿವಂತರು ಏರು ಬಂದು ಪ್ರಶ್ನೆ ಉದ್ಭವ ಆಪುಂಡು. ಇಂದೇನು ಒಲ್ಪಲ ಬರೆತಿಸಿರು ನಿಕ್ಲು ಗುಪ್ತವಾದುಲ್ಲರು ಎತೊಂಜೆ ಅದ್ಭುತ ಪಾತೆರಾದುಂಡು. ಒಂಜಂತೂ ಬಾಬ ತೆರಿಪೇರು ಎನ್ನ ಮೂಲಕನೇ ಎನ್ನನ್ನು ಜೋಗುಲು ತೆರಿಯುನಲ್ಲಿ ಆದುಂಡು ಕೂಡ ಎನ್ನ ಮೂಲಕ ಮಾತೆಲ್ಲ ತೆರೆಯು ನೀರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ವಾ ಗೊಬ್ಬುಂಡು ಐನ ತೆರೆಯು ನೀರು. ಇದನ್ನು ಬೇತೇರ್ಲ ತೆರೆಯೊಂದಿಸಿರು ಬೊಕ್ಕ ಮುಖ್ಯವಾದ ಒಂಜಿ ತಪ್ಪನು ಮಲ್ಪುದೇರು. ನಿರಾಕಾರ ಪರಮಪಿತ ಪರಮಾತ್ಮ ಶಿವನ ಬದಲು ಕೃಷ್ಣನ ಪುತ್ರನು ಪಾಡದು ಬಿಡ್ತೀರು. ಸುರುತ ನಂಬರ್ದ ಶಾಸ್ತ್ರ ಒಯ್ಕ್ ಶ್ರೀಮದ್ ಭಗವದ್ಗೀತೆ ಬಂದು ಪನ್ಪೆರು ಅವೇ ತಪ್ಪಾದು ಬಿಡ್ತು. ಆಯ್ನದವರ ಸುರುಸುರುಕು ಸಿದ್ಧ ಮಲ್ಪೊಡಪನು ಭಗವಂತೆ ಉರಿಯಾದುಲ್ಲೇರು. ಆಯ್ದವರ ಕೇನ್ಲೆ ಗೀತೆದ ಭಗವಂತೆಯರು ಭಾರತದ ಆದಿಸನಾತನ ದೇವಿ ದೇವತ ಧರ್ಮವಾದುಂಡು. ಒಂಜು ವೇಳೆ ಹೊಸ ಧರ್ಮ ಬಂದು ಪನ್ಪುನಾಂಡ ಬ್ರಾಹ್ಮಣ ಧರ್ಮ ಪಂದೆ ಪನುಲಿ ಸುರುಕು ಶಿಕೆಗೆ ಸಮಾನ ಬ್ರಾಹ್ಮಣ ಆದುಲ್ಲೇರು. 5 ಒಕ್ಕ ದೇವತೆಗಳು ಬ್ರಾಹ್ಮಣ ಧರ್ಮ ಸರ್ವಶ್ರೇಷ್ಠವಾದುಂಡು. ವಾ ಬ್ರಾಹ್ಮಣರನ್ನು ಬ್ರಹ್ಮನ ಮೂಲಕ ಪರಂಪಿತ ಪರಮಾತ್ಮನ ರಚನೆ ಮಲ್ಪೇರು ಕೂಡ ಅವೇ ಬ್ರಾಹ್ಮಣರು 5 ಒಕ್ಕ ದೇವತೆ ಅಪ್ಪೇರು. ಮುಖ್ಯ ಪಾತ್ರರಾದ ಪಂಡ ಭಗವಂತೆ ಮಾತನಲ್ಲ ಅಪ್ಪಾದುಲ್ಲೇರು. ಹೊಸ ಪ್ರಪಂಚದ ರಚಯಿತ ಆದುಲ್ಲೇರು. 5 ಅವಶ್ಯವಾದ ಹೊಸ ಪ್ರಪಂಚನ ರಚನೆ ಮಲ್ಪಿರುತ್ತೆ. ಹೊಸ ಪ್ರಪಂಚರು ಹೊಸ ಭಾರತ ಒಪ್ಪಲು ಭಾರತೊಡೆ ಅವತರಿತ ಆದುಲ್ಲೇರು. ಭಾರತನು ಬ್ರಹ್ಮನ ಮೂಲಕ ಸ್ವರ್ಗವಾದ ಮಲ್ತದುಲ್ಲೇರು. ನಿಕ್ಲೇನು ತನ್ನ ಸ್ವಂತಾದ ಮಲ್ತೊಂದು ಮನುಷ್ಯರದ್ದು ದೇವತೆಯಾದ ಮಲ್ಪರೆ ಓದವಿರು. ಸುರುಕ್ ನಿಕ್ಲು ಶೂದ್ರ ವರ್ಣದ ಕ್ಲಾದಿತ್ತರು 5 ಒಕ್ಕ ಬ್ರಾಹ್ಮಣ ವರ್ಣಡು 5 ಒಕ್ಕ ದೈವಿ ವರ್ಣಡು ಬೈದರು. ಕಡೆಟ್ ಜಾಸ್ತಿ ಒಂದೊಪ್ಪುಡು ಒಂಜಿ ಧರ್ಮ ಹೊರತು ಮಸ್ತ್ ಧರ್ಮಲಾದ ಬಿಡ್ತುಂಡು. ಮಾತ ಧರ್ಮದ ರೆಂಬೆ ಕೊಂಬೆಲು ಬತ್ತಲು ಬಿಡ್ತುಂಡು. ಪ್ರತಿಯೊಂಜಿ ಧರ್ಮ ಹೊರದು ಮಸ್ತ್ ಶಾಖೆಲು ಬಿದರು. ಮೂಜಿ ಧರ್ಮಲು ಸ್ಥಾಪನೆ ಆಪನತ್ತೆ. ಇನ್ನು ಮುಖ್ಯವಾದುಂಡು ಪ್ರತಿಯೊಂಜಿ ಧರ್ಮ ಹೊರತು ತನ್ನದೇ ಶಾಖೆಲು ಪಿದರುಂಡು. ಮುಖ್ಯ ತಲಪಾಯ ಒಜ್ಜೆ ಆದುಂಡು ಕೂಡ 5 ಮುಖ್ಯ ಮೂಜಿ ಶಾಖೆಲುಂಡು. ಬುಡ ಆದಿಸನಾತನ ದೇವಿ ದೇವತ ಧರ್ಮ ಆದುಂಡು. ಈ ರೀತಿ ರಾಜಯೋಗನು ಕಲ್ತೊಂದುಲ್ಲೇರು. ದಿರ್ವಾಡ ಮಂದಿರ ಮಸ್ತ್ ಎಡ್ಡೆ ಮಲ್ತದುಂಡು. ಐಟ್ ಮಾತೆಲ್ಲ ತೆರಿಪೋಡ ಜೋಕ್ಲು ಮುಲ್ಪ ಕುಲ್ದೇರು ಕಲ್ಪದ ಸುರುಕ್ಲ ಸಹ ನಿಕುಲು ರಾಜಯೋಗದ ತಪಸ್ಸು ಮಲ್ತದಿದ್ದರು. ಎಂಚ ಕ್ರೈಸ್ತನ ನೆನಪಾರ್ಥ ಕ್ರಿಶ್ಚಿಯನ್ ದೇಶದುಂಡು. ಅಂಚನೆ ನಿಕುಲು ಜೋಕುಲ್ಲ ಮುಲ್ಪ ತಪಸ್ಸು ಮಲ್ತದುಲ್ಲರು. ಆಯ್ನದವರ ನಿಕಲ ನೆನಪಾರ್ಥಲ ಮುಲ್ಪನೆ ಉಂಡು ಮಸ್ತ್ ಸಹಜವಾದುಂಡು ಅಂಡ ಏರ್ಲ ತಿರಿಯೊಂದಿಸಿರು. ಇನ್ನು ಮಾತಲ ಕಲ್ಪನೆಯಾದುಂಡು ಏರ್ ಎಂಚಾಂಡಲ ಕಲ್ಪನೆ ಮಲ್ತೊನಲ್ಲಿ ಬಂದ ಸನ್ಯಾಸುಲು ಪಂಡು ಬಿಡ್ಪೇರು. ನಿಕ್ಲೆಗ್ಲ ಸಹ ಪನ್ಪೇರು ನಿಕ್ಲ ಚಿತ್ರ ಮಾತಲ ಕಲ್ಪನೆಯದು ಮಲ್ತದು ಬಂದು
ಓಡೆಮುಟ್ಟ ಭಾವನ ತೆರಿಯುಣಿಜಿರೋ ಅಡೆಮುಟ್ಟಗೆ ಕಲ್ಪನೆ ಪಂದೆ ತೆರಿಯುನಿರು ಜ್ಞಾನಪೂರ್ಣ ಭಾವನೆತ್ತೆ ಆಯ್ನದವರ ಮುಖ್ಯವಾದ ಭಾವನ ಪರಿಚಯ ಕೊರಡಾಪುಂಡು. ಆ ಭಾವ ಸ್ವರ್ಗದ ಆಸ್ತಿನ ಕೊರ್ಪೆರು ಕಲ್ಪದ ಪಿರೋಡ್ಲ ಕೊಡ್ತಿರು 584 ಜನ್ಮನು ತೊಂಡಾವುಂಡು. ಭಾರತವಾಸಿಲೆ 84 ಜನ್ಮನು ತೊಂದಿರು ಕೂಡ ಸಂಗಮಿ ಕೊಟ್ಟು ಬಾಬಾ ಬತ್ತದು ರಾಜಧಾನಿದ ಸ್ಥಾಪನೆ ಮಲ್ಪೇರು. ನಿಗ್ಲಿ ಜೋಕುಲು ಬಾಬನ ಮೂಲಕ ತೆರಿಯೊಂದರು ಏಪ ಎಡ್ಡೆ ತೆರಿಯೊಂದು ಬುದ್ಧಿರು ಕುಲ್ಲು ಜೋ ಆವಾಗ ಖುಷಿಲೊಪ್ಪುಂಡು. ಈ ವಿದ್ಯೆ ಮಸ್ತ್ ಆದಾಯದ ಮೂಲವಾದುಂಡು. ವಿದ್ಯಾರ್ಥಿ ಮನುಷ್ಯರು ವಕೀಲ ಆಪೇರು ಅಂಡ ಈ ವಿದ್ಯೆ ಮನುಷ್ಯರದು ದೇವತೆ ಅಪನಾದುಂಡು ಪ್ರಾಪ್ತಿ ಏತು ಮಲ್ಲಾದುಂಡು. ಇಂಚಿನ ಪ್ರಾಪ್ತಿನ ಬೇತೇರ್ಲ ಮಲ್ಪೇರು ಸಾಧ್ಯ ಇಚ್ಚಿ ಮನುಷ್ಯರದು ದೇವತೆಯಾದ ಮಲ್ಪೇರು ಪಂದು ಗ್ರಂಥ ಸಾಹಿಬ್ಡು ಬರೆತರು. ಅನ್ನ ಮನುಷ್ಯರನ ಬುದ್ಧಿ ಕೆಲಸ ಮಲ್ಪುಜಿ ಅವಶ್ಯವಾದ ಆ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾದ ಬಿಡ್ತಂದು ಆಯ್ನದವರನ್ನೇ ಮನುಷ್ಯರದು ದೇವತೆಯವರು ಬಂದು ಬರೆಪೇರು. ದೇವತೆಗಳು ಸತ್ಯಗೊಟ್ಟಿತ್ತೇರು ಐದವರ ಅವಶ್ಯವಾದ ಭಗವಂತೆ ಅಕ್ಲಿನ ಸಂಗಮಿಗೊಟ್ಟೆ ರಚನೆ ಮಲ್ತಿರುಪ್ಪೇರು. ಇಂಚ ರಚನೆ ಮಲ್ತಿರು ಪನ್ಪಂತೇರಿ ಹೊಂದಿಸೀರು. ಗುರುನಾನಕರೆಲ್ಲ ಸಹ ಪರಮಾತ್ಮನ ಮಹಿಮೆಯನ್ನು ಬಂತೇರು. ಆರನೇ ಲೆಕ್ಕ ಮಹಿಮೆಯನ್ನು ಬೇತೇರ್ಲ ಮಲ್ತಿಜೀರು. ಐನದವರ ಭಾರತದ ಗ್ರಂಥನು ಓದುತ್ತೀರು. ಕಲಿಯುಗೊಟ್ಟು ಗುರುನಾನಕರನ ಅವತಾರ ಪುಂಡು. ಆರು ಧರ್ಮಸ್ಥಾಪಕಾದುಲ್ಲಿರು. ಆರನ ರಾಜಧಾನಿ ಅಂತೂ ಕಡೇಟು ನಡಪುಂಡು. ಬಾಬಾ ಈ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಾಡ್ತಿದ್ದೀರು. ವಾಸ್ತವಡು ಹೊಸ ಪ್ರಪಂಚ ಬ್ರಾಹ್ಮಣರ್ನವು ಬಂದೆ ಪನಲಿ ಶಿಕೆ ಭಲೆ ಬ್ರಾಹ್ಮಣರ್ನಾದುಂಡ ರಾಜಧಾನಿ ದೇವಿ ದೇವತೆಲಿಡ್ದು ಶುರುವಾಪುಂಡು. ನಿಗ್ಲು ಬ್ರಾಹ್ಮಣರು ರಚನೆ ಆಯ್ತಾರು. ನಿಗ್ಲ ರಾಜಧಾನಿ ಇಚ್ಚಿ ನಿಗ್ಲೆಗಾದ ರಾಜಧಾನಿ ಸ್ಥಾಪನೆ ಮಾಡ್ಕೋರು. ಇನ್ನು ಅದ್ಭುತ ಪಾತ್ರರಾದುಂಡು. ಮನುಷ್ಯರು ಎಂಚಿನೆಲ್ಲ ತಿರಿಯೊಂದಿಸಿರು ಸುರುಸುಕು ಅಕ್ಲೆಗೆ ಅರ್ಥ ಅಂಡ ತನ್ನ ಮೂಲಕ ಬೇತೆಕ್ಲೆಗಳ ಅರ್ಥ ಹಾಕೊಂಡು ನಿಗ್ಲು ಶೂದ್ರರಿರ್ದು ಬ್ರಾಹ್ಮಣ ಆದುಳ್ಳರು. ಬ್ರಾಹ್ಮಣರಿಗಳ ಸಹ ಇತ್ತೆ ಬಾಬನ ಮೂಲಕ ಅರ್ಥ ಆದುಂಡು. ಒರಿಯಗೆ ತೆರಿಪೇರಡ ಜೋಕುಲ ತೆರಿಪವಡಪುಂಡು. ಅರ್ನ ಶರೀರದ ಮೂಲಕ ನಿಗ್ಲು ಜೋಕುಲಿಗಳ ತೆರಿಪದು ಕೊಡ್ಪೆ. ಇನ್ನು ಅನುಭವದ ಪಾತ್ರರಾದುಂಡು. ಶಾಸ್ತ್ರೋಡ್ದು ಏರ್ಲ ಎಂಚಿನಳು ತೆರಿಯುವಂತ ಸಾಧಿಚ್ಚಿ ಬಾಬಾ ತೆರಿಪೇರು ಇಡೀ ಕಲ್ಪೋಡು ಒಂಜೇ ಸಾರಿ ನಾನು ಇನ್ನುವೇ ರೀತಿ ಬರ್ತದ ತೆರಿಪದು ಕೊಡ್ಪೆ. ಒಕ್ಕ ಮಸ್ತ್ ಧರ್ಮದ ವಿನಾಶ ಒಂಜಿ ಧರ್ಮದ ಸ್ಥಾಪನೆ ಮಲ್ಪವೆ. ಇನ್ನು 5,000 ವರ್ಷದ ಗುಬ್ಬು ಅದುಂಡು ಎಂಗ್ಲು 84 ಜನ್ಮನದೇ ತೊಂದ ಬಂದು ನಿಗ್ಲು ಜೋಕುಲು ತೆರಿಯುಂದಾರು. ವಿಷ್ಣುನ ನಾಭಿಡ್ದು ಬ್ರಹ್ಮನ ತೋಜ್ಪವೇರು. ಬ್ರಹ್ಮ ಬೊಕ್ಕ ವಿಷ್ಣು ಎರ್ನ ಜೋಕುಲಾದುಲ್ಲೇರು. ರಡ್ಡು ಜನ ಶಿವನ ಜೋಕುಲಾದುಲ್ಲೇರು. ಶಿವ ರಚಯಿತ ಬೊಕ್ಕ ರಡ್ಡು ಜನ ರಚನೆ ಆದುಲ್ಲೇರು. ಈ ಪಾತ್ರವನ್ನು ಏರ್ಲ ತೆರಿಯೊಂದಿಜೀರು. ಇಂದು ಸಂಪೂರ್ಣ ಹೊಸ ಪಾತ್ರ ಆದುಂಡು. ಬಾಬಾ ತೆರಿಪೇರು ಇಂದು ಹೊಸ ಪಾತ್ರ ಆದುಂಡು. ಓವಿ ಶಾಸ್ತ್ರೋಡು ಈ ಪಾತ್ರ ಉಚ್ಚಿ ಜ್ಞಾನಸಾಗರೇ ಬಾಬಾ ಆದುಲ್ಲೇರು. ಆರೆ ಗೀತೆದ ಭಗವಂತ ಆದುಲ್ಲೇರು. ಭಕ್ತಿ ಮಾರ್ಗೊಟ್ಟು ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಸತ್ಯತ್ರೇತೆಗೊಟ್ಟು ಆಚರಣೆ ಮಲ್ಪಚೇರು. ಆಯ್ದವರ ಅವಶ್ಯವಾದ ಸಂಗಮಿಗೊಟ್ಟೆ ಬರ್ಪೇರು. ಈ ಪಾತ್ರನು ನಿಕ್ಲು ತೆರಿಯೊಂದು ಬೇತಕ್ಲಿಗ್ಲ ತೆರಿಪೋನುಪ್ಪರು. ತೆರಿಪೋಣಿಚಿನ ಬಾಬನ ಮಹಿಮೆನೆ ಜೋಕ್ಲಿಗ್ಲಪ್ಪರು. ನಿಕ್ಲ ಸಹ ಮಾಸ್ಟರ್ ಜ್ಞಾನ ಸಾಗರ ಅದು ಪಡಾಪುಂಡು. ಮುಲ್ಪನೆ ಪ್ರೇಮ ಸಾಗರ ಸುಖದ ಸಾಗರ ಅವಡಾಪುಂಡು. ಏರೆಗ್ಲ ದುಃಖನು ಕೊರ್ರೆಬಲ್ಲಿ ಮಸ್ತ್ ಮಧುರ ಅವಡಾಪುಂಡು. ನಿಗ್ಲು ಮಸ್ತ್ ಕಹಿ ಪಂಡ ವಿಷಯದ ಸಮಾನಾದಿತ್ಯನಕ್ಲು ಇತ ನಿರ್ವಿಕಾರಿ ಬ್ರಾಹ್ಮಣ ಒಂದುಳ್ಳರು. ಈಶ್ವರನ ಸಂತಾನ ಅದುಳ್ಳರು. ವಿಕಾರಿ ಇರ್ದ ನಿರ್ವಿಕಾರಿ ದೇವತೆ ಒಂದುಳ್ಳರು. ಅರ್ಥಕಲ್ಪನಿಕಲು ಪತಿತ ಒಂದು ಈ ಸಂಪೂರ್ಣ ಜಡೀಭೂತ ಸ್ಥಿತಿನು ಮುಟ್ಟದರು. ಎಂಚ ತರೆದುಪ್ಪುನ ಕುಂಟುಲೆನು ದೆಕ್ಕೆರಡ ಒರಾನೆ ಪರಿದು ಪೋಪುನು. ಮುಲ್ಪಲ ಸಹ ಜ್ಞಾನದ ಈ ಶುದ್ಧತೆಯನ್ನು ಶುದ್ಧ ಮಲ್ಪನಾಗ ಪುಡಿ ಪುಡಿಯಾದ ಬಿಡುಪುನು. ಕೆಲವು ಕುಂಟುಲಂತೂ ಈತು ಮೈಲಿಗೆ ಆದುಂಡು. ಐನು ಸ್ವಚ್ಛ ಮಲ್ಪನಿಟ್ಟು ಮಸ್ತ್ ಸಮಯ ಪತ್ತುಂಡು. ಹಂಚಿನಕ್ಲಿ ಗಲ್ಪಲ ಸಹ ಮಸ್ತ್ ಕಡಿಮೆ ಪದವಿ ಬದುಕೊಂಡು ಬಾಬಾ ಅಗಸಾದುಲ್ಲೇರು.
ಜೊತೆಟ್ಟು ನಿಗುಲ್ಲ ಸಹಯೋಗಿ ಆದುಳ್ಳರು ಅಗಸೆರಡ್ಲ ನಂಬರ್ ವರುಪ್ಪೇರು ಅಂಚೆನೆ ಮುಲ್ಪಲಾಗುಳ್ಳೇರು ಅಗಸೆ ಕುಂಟುನು ಎಡ್ಡೆ ದೆಕ್ಕಂದೆತ್ತಂಡ ಬೆ ಅಜಾಮಿಲ ಅಜಾಮ ಅತಂಡ ಅಜಾಮ ಇತ್ತಿನಂಚ ಪಂಡ ಸಾಧ್ಯತೆ ಇತ್ತೆ ಕುಂಟು ಎಡ್ಡೆ ದೆಕ್ಕುನಕ್ಲೇನು ಕಲ್ತದೇರು ಸುರುಕು ಹಳ್ಳಿರು ಮಸ್ತ್ ಮೈಲಿಗೆ ಕುಂಟುನು ಸ್ವಚ್ಛ ಮಲ್ಪೊಡುತ್ತನು ಈ ಕಲೆಯನ್ನು ಸಹ ಪಿದೈದಕ್ಲೆರ್ದು ಕಲ್ತದೇರು ಪಿದೈದಕ್ಲು ಅಂತೆ ಗೌರವ ಕೊರ್ಪೇರು ಕಾಸ್ತ ಸಹಯೋಗ ಕೊರ್ಪೇರು ದಯಪಂಡಕ್ಲೆಗೆ ತೆರಿದು ಮುಕ್ಳು ಮಸ್ತ್ ಮಲ್ಲ ವಂಶಾವಳಿ ಅದುಲ್ಲಿರು ಇತ್ತೆ ತೀರ್ತಿ ಜತ್ತೊಂದುಲ್ಲೇರು ತೀರ್ತಿ ಜಪ್ಪುನಕ್ಲ ಮಿತ್ತು ದಯೆ ಬರ್ಕೊಂಡತ್ತೆ ಬಾಬಾ ತಿರುಪೇರು ನಿಕ್ಲೇನು ಎತ್ತೊಂಜಿ ಧನವಂತಾದು ಮಲ್ತದೆ ಮಾಯೆ ವಾ ಗತಿ ಮಲ್ತು ಕೊಡ್ತರು ನಿಕ್ಲಿತ್ತೆ ತಿರಿ ಒಂದರ ಇಂಕ್ಳು ವಿಜಯಮಾಲೆದ ಮನಿಯಾದುಲ್ಲ 84 ಜನ್ಮನು ದೆತೊಂದು ವಾ ಸ್ಥಿತಿಗೆ ಬರ್ತದ ಆಶ್ಚರ್ಯತೆ ನಿಕ್ಲಿಂದ ತೆರಿಪದು ನಿಕ್ಲು ಭಾರತವಾಸಿಲು ಸ್ವರ್ಗವಾಸಿಯಾದುಲ್ಲರು ಭಾರತನೇ ಸ್ವರ್ಗವಾದಿತ್ತನು 5 ಒಕ್ಕ ತೀರ್ಥ ಜತ್ತೊಂದು ನರಕವಾಸಿ ಅವಡಾಪನು ಇತ್ತೆ ಬಾಬಾ ತಿರುಪೇರು ಪವಿತ್ರಾಲೆ ಸ್ವರ್ಗವಾಸಿಯಾಲೆ ಮನ್ಮನಾಭವ ಶಿವ ಭಗವನ್ವಾಶ ಇನ್ನು ನುರಿಯ ನೆನಪು ಮನ್ಪುಲೆ ನೆನಪದ ಯಾತ್ರೆದ ನಿಖಲ ಮಾತ ಪಾಪಲು ನಷ್ಟಾಪನು ಕೃಷ್ಣೆ ಪಟ್ಟದ ರಾಣಿ ಅದು ಮಲ್ತೊಂಡ್ರೆ ಗಿಡ ತಂದು ಪೋಯ್ ಬಂದು ಶಾಸ್ತ್ರೋಡು ಬರೆತಿರು ವಾಸ್ತೋಡು ನಿಖಲು ಮಾತೆಲ್ಲ ಓದೊಂದುಲ್ಲರು ಪಟ್ಟದ ರಾಣಿಯರು ಅವಂದುಲ್ಲರು ಅಂಡ ಪಾತ್ರೆಯನ್ನು ಎಲ್ಲ ತೆಗೆಯೊಂದಿಸಿರಿತೆ ಬಾಬಾ ಅವತ್ತದು ಜೋಕ್ಲಿಗೆ ತೆರಿಪದಿರು ಯಾನ್ ಕಲ್ಪಕಲ್ಪಲ ನಿಖಲಿಗೆ ತೆರಿಪಾರೆ ಬರ್ಪೆ ಸುರುಸುರುಕು ಬಾಬಾ ಭಗವಂತೆ ಒರಿಯಾದುಲ್ಲಿರು ಪನ್ಪಣಿ ಸಿದ್ಧ ಮಲ್ತು ತೆರಿಪಲೆ 5 ಒಕ್ಕ ಗೀತೆದ ಭಗವಂತೆ ಏರು ಪನ್ಪಣಿ ತೆರಿಪಲೆ ರಾಜಯೋಗನು ಏನು ಕಲ್ಪದಿರು ಭಗವಂತನೇ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪವಿರು ಬೊಕ್ಕ ವಿನಾಶ 5 ಒಕ್ಕ ಪಾಲನೆ ಮಲ್ಪವಿರು ಈ ಬ್ರಾಹ್ಮಣರೇ ಕೂಡ ದೇವತೆಯ ಪಿರು ಏರು ಕಲ್ಪದ ಪಿರೋಡು ತೆರೆಯೊಂದೇರೋ ಅಕ್ಲೆಗೆ ಈ ಪಾತ್ರೆಗಳು ಅರ್ಥ ಹಾಕೊಂಡು ಈ ಸಮಯ ಮುಟ್ಟಗ್ಲ ಆ ಕ್ಷಣ ಪ್ರತಿ ಕ್ಷಣ ಕಳೆದುಕೊಂಡು ಅವು ಮಾತೆಲ್ಲ ತೆರೆಯೊಂದೇರು ಡ್ರಾಮರುಣಿಗಳು ಮಸ್ತ್ ಪುರುಷಾರ್ಥ ಮಲ್ಪಡಾಕೊಂಡು ಇನ್ನೊಂದು ಜೋಕ್ಲೆ ತೆಗ್ತಿದ್ದು ಈತನೆಲ್ಲ ಎಂಕ್ಲ ಸ್ಥಿತಿ ಅಡೆಮುಟ್ಟಗ್ಲ ಮುಟ್ಟುದಿಸಿ ಸಮಯ ಪತ್ತಲು ಕರ್ಮಾತೀತ ಬಿಡಿಯರ್ಲ ಕೂಡ ಮಾತೆಲ್ಲ ನಂಬರ್ 1 ತೇರ್ಗಡೆ ಅದು ಬಿಡ್ಪೇರು ಕೂಡ ಲಡೈಲ ಶುರುವಾದ ಬುಡು ಈತನೆಲ್ಲ ಒರೆಕೊಡಿ ಕಿರಿಕಿರಿ ನಾಡ್ತೊಂದೇ ಇಪ್ಪುಡು ನಿಖಲು ತೆರಿಯೊಂದರು ಓಲ್ಪ ತೂಂಡಲ ಲಡೈಗಾದ ತಯಾರು ಮಾತೊಂದುಲ್ಲೇರು ಇಂಚಿದ ಕಡೆಲ್ಲ ತಯಾರಲು ನಡ್ತೊಂದುಂಟು ನಿಖಲು ಓ ಮಾತೆಲ್ಲ ದಿವ್ಯ ದೃಷ್ಟಿ ತಗೊಂದುಲ್ಲರು ಐನು ಕೂಡ ಈ ಕಣ್ಣಿಡ್ದು ತೂಪಾರು ಆ ವಿನಾಶದ ಸಾಕ್ಷಾತ್ಕಾರ ಮಲ್ತಿದ್ರು ಐನಿ ಸ್ಥೂಲ ಕಣ್ಣಿಡ್ದು ತೂಪಾರು ಸ್ಥಾಪನೆದ ಸಾಕ್ಷಾತ್ಕಾರವನ್ನು ತೂತಾರು ಕೂಡ ಐನು ಪ್ರತ್ಯಕ್ಷರು ರಾಜಧಾನಿಯನ್ನು ತೂಪಾರು ನಿಖಲು ಜೋಕಳಿಗಂತೂ ಮಸ್ತ್ ಖುಷಿ ಇಪ್ಪುಂಡು ಇನ್ನೊಂದು ಪರತ ಶರೀರವಾದಂಡು ಯೋಗರ್ದು ಆತ್ಮ ಪವಿತ್ರ ಹಾಕೊಂಡು 5 ಬಕ್ಕ ಈ ಪರತ ಶರೀರವನ್ನು ಬಿಡುಡಾಕೊಂಡು 84 ಜನ್ಮದ ಚಕ್ರ ಪೂರ್ಣ ಹಾಕೊಂಡು ಅವಾಗ ಮಾತೆರೆಗಳ ಹೊಸ ಶರೀರ ತಿಕ್ಕೊಂಡು ಇಂದುಲ ಸಹ ತೆರಿವಿನಂಚಿನ ಮಸ್ತ್ ಸಹಜ ಪಾತೆರಾದಂಡು ಇನ್ನೆಲ್ಲ ತೆರಿಪಾವಳಿ ಕಲಿಯುಗದ್ದು ಬೊಕ್ಕ ಸತ್ಯುಗ ಅವಶ್ಯವಾದ ಮಸ್ತ್ ಧರ್ಮದ ವಿನಾಶಲಾಗುವುದು 5 ಬಕ್ಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಅರ್ಥವಾದ ಬಾಬಾ ಬರಡಾಪನು ದೇವತೆ ಆಯ್ರೆಗಾದ ನಿಕಳಿಯುತ್ತೆ ಬ್ರಾಹ್ಮಣ ಒಂದಿಲ್ಲರು ಬೇತೇರ್ಲ ಆಯ್ರ ಸಾಧ್ಯ ಇಜ್ಜಿ ಎಂಗ್ಲು ಶಿವ ಬಾಬನ ಜೋಕ್ಲಾದುಲ್ಲ ಎಂಗ್ಲಿಗೆ ಬಾಬಾ ಆಸ್ತಿನ ಕೊರೊಂದುಲ್ಲೇರು ಬಂದ ನಿಕ್ಲಿಗೆ ತಿಳಿದನು ಶಿವ ಜಯಂತಿ ಪಂಡ ಭಾರತಗ ಆಸ್ತಿ ದಿಕ್ಕೊಂಡು ಬಂದರ್ಥ ಶಿವಬಾಬಾ ಬತ್ತೇರು ಬತ್ತದ ಎಂಚಿನ ಮಲ್ತೇರು ಇಸ್ಲಾಮಿ ಬೌದ್ಧರು ಎಂಚಿನಕಲು ಬತ್ತದ ತಮ್ಮ ಧರ್ಮವನ್ನು ಸ್ಥಾಪನೆ ಮಲ್ತೇರು ಆಯ್ನದವರ ಬಾಬಾ ಬತ್ತದ ಎಂಚಿನ ಮಲ್ತೇರು ಅವಶ್ಯವಾದ ಸ್ವರ್ಗ ಸ್ಥಾಪನೆ ಮಲ್ತೇರು ಎಂಚ ಸ್ಥಾಪನೆ ಮಲ್ತೇರು ಎಂಚ ಸ್ಥಾಪನೆ ಹಾಕೊಂಡು ಪನ್ಪುಣ ನಿಕ್ಲಿತ್ತ ತೆರೆಯುಂದಾರು ಕೂಡ ಸತ್ಯೋಗುಟ್ಟು ಇನ್ನು ಮಾತೆಲ್ಲ ಮರೆತು ಹೋಪಾರು ಇತ್ತ ಇನ್ನೇನು ತೆರೆಯುಂದಾರು ಎಂಗ್ಲಿತ್ತ 25 ಜನ್ಮದ ಆಸ್ತಿನ ದೇತಂದು ಹೋಪ ಇಂದು ಡ್ರಾಮುಡು ನಿಗದಿಯಾದುಂಡು ಬಲೆ ಅಲ್ಪ ಮೇರು ಅಪ್ಪಾದುಲ್ಲಿರು ಮೇರು ಜೋಕ್ಲಿಗೆ ಆಸ್ತಿ ದಿಕ್ಕುಂಡು ಪನ್ಪುನವು ತಿಳಿದುಪ್ಪುನು
ಅಂಡ ಪ್ರಾರಬ್ಧ ಇತ್ತೆದಾದುಂಡು ಸತ್ಯ ಸಂಪಾದನೆ ಮಲ್ತು ದೇವ ತೊಂಜಿ ಜನ್ಮಗಾದು ನಿಕುಲು ಆಸ್ತಿಯಿಂದ ಪಡೆಯುವುದಿಲ್ಲರು 84 ಜನ್ಮಲಂತೂ ದೆತ್ತನುಂಡಾಪುಂಡು ಸತೋ ಪ್ರಧಾನ ಎದ್ದು ಕೂಡ ಸತೋ ರಾಜೋ ತಮ್ಮೋಡು ಬರ್ಪಾರು ನೆನೆಡ್ಡೆ ನೆನಪು ದಿವಣ್ಣಗ ಖುಷಿ ಟುಪ್ಪರು ತೆರಿಪವನೆಟ್ಟು ಮಸ್ತ್ ಪರಿಶ್ರಮ ಆಪುಂಡು ಏಪ ತೆರಿವು ನೀರು ಅಪಗ ಆಕಳಿಗೆ ಮಸ್ತ್ ಖುಷಿ ಆಪುಂಡು ವಾ ಜೋಕುಲು ಎಡ್ಡೆ ತೆರಿವು ನೀರು ಆಕಳು ಮಸ್ತ್ ಜನಕ್ಕೂ ತೆರಿಪವನುಪ್ಪೇರು ಮುಳ್ಳುನು ಪೂವಾದು ಮಲ್ತೊಂದುಪ್ಪೇರು ಇದು ಬೇಹದ್ದದ ವಿದ್ಯೆ ಅದುಂಡು ಬೇಹದ್ದದ ಆಸ್ತಿಯ ತಿಕ್ಕುನ ಇದ್ದವರ ಹಿಂದೆಟ್ಟು ತ್ಯಾಗಲ ಬೇಹದ್ದದಾದುಂಡು ಗೃಹಸ್ಥ ವ್ಯವಹಾರಡಿತ್ತಂದು ಇಡೀ ಪ್ರಪಂಚದ ತ್ಯಾಗ ಮಲ್ಪಡಾಪುಂಡು ದಯಪಂಡ ನಿಕ್ಲೆ ತೆರಿದು ನೀ ಪರತು ಪ್ರಪಂಚನೆ ಸಮಾಪ್ತಿ ಆಪುಂಡು ಇತ್ತೆ ಹೊಸ ಪ್ರಪಂಚಲು ಕೂಡಾಪುಂಡು ಆಯ್ನದವರ ಬೇಹದ್ದದ ಸನ್ಯಾಸ ಮಲ್ಪವಿರು ಸನ್ಯಾಸಿಲ್ ನಾವು ಹದ್ದದ ಸನ್ಯಾಸ ಆದುಂಡು ಬೊಕ್ಕ ಅಕಲ್ ನಾವು ಹಠಯೋಗ ಆದುಂಡು ಮುಲ್ಪ ಹೂವೆ ಹಠದ ಪಾತೆರ ಉಪ್ಪುಜಿ ಇನ್ನು ವಿದ್ಯೆ ಆದುಂಡು ಈ ಪಾಠಶಾಲೆಡು ಮನುಷ್ಯರದು ದೇವತೆಯರ ಓದುಡಾಪುಂಡು ಶಿವ ಭಗವಾನ್ ವಶ ಕೃಷ್ಣೆ ಭಗವಂತಯರ ಸಾಧ್ಯಜ್ಜಿ ಕೃಷ್ಣೆ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪರ್ಲ ಸಾಧ್ಯಜ್ಜಿ ಸ್ವರ್ಗದ ರಚಯಿತೆ ಬಂದು ಪಂಪುಜೀರು ಕೃಷ್ಣಗ ಸ್ವರ್ಗದ ರಾಜಕುಮಾರಿ ಬಂದು ಪಂಪೇರು ಇನ್ನು ಏತು ಮಧುರಾತಿ ಮಧುರ ಪಾತ್ರಗಳು ತೆರುವುನಂಚಿನ ಬೊಕ್ಕ ಧಾರಣೆ ಮಲ್ಪುನಂಚಿನ ಅದೊಂದು ದೈವಿ ಲಕ್ಷಣಗಳ ಒಪ್ಪೊಡಾಪುಂಡು ಏಪಲ ಕೇಂಡಿನ ಪಂಡಿನ ಪಾತೆರಡು ಉಪ್ಪೆರವಲ್ಲಿ ವ್ಯಾಸೆ ಬರಿತಿಮ ಪಾತೆರದ ಲೆಕ್ಕ ನಡತೊಂದು ಹಾಲುಗತಿಯ ಆಡತ್ತೆ ಆಯ್ನದವರ ಜ್ಞಾನದ ಪಾತೆರನ್ನು ಬರೆದು ಬೇತೆ ದಾದಾಂಡಲ ತೆರಿಪೆರಡ ಮುಕ್ಳು ಎಂಕ್ಲ ಸತ್ರು ಆದುಂಡಿರು ದುರ್ಗತಿಡು ಲೆತ್ತೊಂದು ಪೋಪೇರು ಬಂದು ತೆರಿಲಿ ಏಪಲಸ ಪರಮತದ ಲೆಕ್ಕ ನಡಪೆರಬಲ್ಲಿ ಮನಮತ ಪರಮತ ಲೆಕ್ಕ ನಡತರಡಾಕಲು ಸೈತೇರು ಬಂದರ್ಥ ಬಾಬಾ ತೆರಿಪೊಂದು ಪೇರು ಸುಳ್ಳು ಪಾತೆರಂತು ಪನ್ಪುನಕಲು ಮಸ್ತ್ ಜನುಲ್ಲಿರು ನಿಕುಲು ಜೋಕುಲು ಬಾಬರ್ದೆ ಕೇನೋಡಾಪುಂಡು ಹಾಲನ್ನು ತೂಚ್ಚಿ ಹಾಲನ್ನು ಕೇನೊಚ್ಚಿ ಬಾಬಾ ಬತುದುಪ್ಪುನಿ ಮನುಷ್ಯರದ್ದು ದೇವತೆಯಾದ ಮಾಡ್ತಾರೆ ಐದವರ ಆರ್ನ ಶ್ರೀಮತಲಕ ನಡಪಡಾಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದರ ನೆನಪು ಪ್ರತಿ ಬುಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ಮುಲ್ಪ ಬಾಬನ ಸಮಾನ ಸುಖದ ಸಾಗರ ಪ್ರೇಮದ ಸಾಗರ ಅವಡಾಪುಂಡು ಸರ್ವ ಗುಣಕುಲಿಂದ ಧಾರಣೆ ಮಲ್ಪಡಾಪುಂಡು ಏರೆಗಳ ದುಃಖನು ಕೊರವಲ್ಲಿ ರಡ್ ಹೇಳಿಕೆ ಕೇಳಿಕೆ ಪಂಡ ಪಂಡಿನ ಪಾತೆರ ಅತ್ತಂಡ ಕೇಂಡಿನ ಪಾತೆರನು ಮಿತ್ತು ಏಪಲ ವಿಶ್ವಾಸದಿಂದ ಏರವಲ್ಲಿ ಪರಮತ ಲೆಕ್ಕ ನಡಪೆರಬಲ್ಲಿ ಹಾಲನ್ನು ಕೇನೊಚ್ಚಿ ಹಾಲನ್ನು ತೋಚ್ಚಿ ವರದಾನ ಯಾನ್ ಪನ್ಪುನ ಪುದಿನ ಸಮಾಪ್ತಿ ಮಲ್ಪಲೆ ಪ್ರತ್ಯಕ್ಷ ಫಲದ ಅನುಭವ ಮಲ್ಪುನಂಚಿನ ಬಾಲಕರದು ಮಾಲೀಕ ಭವ ಏಪ ಹೂವೆ ಪ್ರಕಾರದ ಯಾನು ಪನ್ಪುನ ಬರ್ಪುಂಡು ಬಂದಿತ್ತಂಡ ತರತೆ ಮಿತ್ತು ಪುದೆ ಬತ್ತದು ಬಿಡ್ಪುನು ಅನ್ನ ಏಪ ಬಾಬಾಗ ಅವಕಾಶನು ಕೊರೊಂದುಲ್ಲಿರು ಮಾತ ಪುದೆಕ್ಲೆಲ್ಲ ಎಂಕು ಕೊರ್ದು ಬಿಟ್ಲೆ ನಿಕುಲು ಕೇವಲ ನರ್ತನೆ ಮಲ್ತದು ರಾವಂದು ಪುಲಿ ಸೇವೆ ಎಂಚಾಪುನು ಭಾಷಣೆ ಎಂಚ ಮಲ್ಪುನು ಇದು ಮಾತ ಪ್ರಶ್ನೆ ಉಳಿದಾಯಿತು ನಿಗುಲು ಕೇವಲ ನಿಮಿತ್ತಿರ ಬಂದು ತೆರಿಯೊಂದು ಸಂಬಂಧದ ಶಕ್ತಿ ಗ್ರಹದೊಟ್ಟಿಗೆ ಜೋಡಣೆ ಮಲ್ತದು ಕುಳಿದು ಬಿಟ್ಲೆ ಹೃದಯ ವಿದೀರ್ಣ ಒಂದೇ ಉಪ್ಪರಂದಿತ್ತಂಡ ಬಾಪ್ತಾದ ಸ್ವತವಾದೆ ಮಾತೆಲ್ಲ ಮಲ್ಪದು ಬಿಡ್ಪೇರು ಬಾಲಕರ್ದ ಮಾಲೀಕ ಬಂದು ತೆರಿಯೊಂದು ಶ್ರೇಷ್ಠ ಸ್ಥಿತಿ ಸ್ಥಿತಾದ ಉಪ್ಪರಂದಿತ್ತಂಡ ಪ್ರತ್ಯಕ್ಷ ಫಲದ ಅನುಭೂತಿನ ಮಲ್ಪೊಂದುಪ್ಪೇರು ಸ್ಲೋಗನ್ ಜ್ಞಾನ ದಾನದ ಜೊತೆಗೆ ಗುಣದಾನ ಮಲ್ಪರಂದಿತ್ತಂಡ ಸಫಲತೆ ತಿಕ್ಕೊಂದುಪ್ಪುನು ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲಿ ಇಂಚಿನನೆ ಕಠಿಣ ಪರಿಸ್ಥಿತಿ ಪಡು ಅಂಡ ಗೊಬ್ಬು ಬಂದು ತೆರಿವು ನೀಡಿದವರ ಕಠಿಣ ಸಮಸ್ಯೆ ಅಪರಾಧ ಬಿಡ್ಕೊಂಡು ಕೆಲವು ಜೋಕುಲಡ ಅಭ್ಯಾಸ ಉಂಡು ಅತನ ಸಾಹಸ ಉಂಡು ಐಕೆ ಹೂವೆ ಪಾತೆರ ಬತ್ತನ್ನ ಪನ್ಪೇರು ಹಾ ಮಲ್ಪೆ ಯೋಚನೆ ಮಲ್ಪೆ ಸಾಹಸ ಉಂಡು ಅಣ್ಣ ನಂಬಿಕೆ ಇಜ್ಜಿ ನಂಬಿಕೆ ಅಸ್ತರ್ನ ಪಾತೆರ ಇಂಚೊಪ್ಪುಜಿ ನಂಬಿಕೆ ಅಸ್ತನ ಅರ್ಥನೆ ಅದುಂಡು ಮನ ವಚನ ಕರ್ಮ ಪ್ರತಿ ಪಾತೆರಡು ನಿಶ್ಚಯ ಬುದ್ಧಿ ಅಕಲ ಮೋನಿರ್ದಿ ಏಪಲ ಧೈರ್ಯ ಇಜ್ಜನೆ ಅಕಲಾದು ಮಲ್ಪುನಂಚಿನ ಶಬ್ದ ಬರ್ರೆ ಸಾಧ್ಯಜಿ ಅಚ್ಚ ಓಂ ಶಾಂತಿ.